ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/10/23. ಉಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ ದಾದಾ ಮಧುಬನಂ. ಮಧುರ ಜೋಕುಲೆ ಇತ್ತೆ ನಿಕುಲು ಮಸ್ತ್ ಮಲ್ಲ ಹಡಗುಡು ಕುಲ್ದರು. ನಿಕುಲಿತ್ತ ವಿಷಯ ಸಾಗರನು ದಾಟದು ಕ್ಷೀರಸಾಗರದ ಕಡೆಕ್ ಪೋಂದುಲ್ಲರು. ನಿಕುಲ್ನ ದೋಣಿದ ಆ ಬಲ್ಲು ಬುಡ್ತುಂಡು ಪಂಡ ಓಪನ್ ಆತುಂಡು. ಪ್ರಶ್ನೆ: ಜೋಕ್ಲೆಗ್ ವಿಶೇಷವಾದ ವಾ ಪಾತೆರಡು ಸುಸ್ತಾಪುಂಡು? ಸುಸ್ತಾಯರ ಮುಖ್ಯ ಕಾರಣದಾದ? ಉತ್ತರ: ಜೋಕುಲು ನಡತೊಂದು ನಡತೊಂದು ನೆನಪುದ ಯಾತ್ರೆಡ್ ಸುಸ್ತಾದ್ ಬುಡ್ಪೆರ್. ಇಂದೆಟ್ ಸುಸ್ತಾಯರ ಮುಖ್ಯ ಕಾರಣ ಸಂಗದೋಷವಾದುಂಡು. ಇಂಚಿನ ಸಂಗ ತಿಕ್ಕುದು ಬುಡ್ಪುಂಡು. ಐಡ್ದ್ ಬಾಬನ ಕೈನೆ ಬುಡ್ದು ಬುಡ್ಪೆರ್. ಐನೆರ್ದಾವರನೆ ಹಾಲು ಸಂಗನೆ ತಿರ್ತು ಬೂರ್ಪವುಂಡು, ಎಡ್ಡೆ ಸಂಗ ಮಿತ್ತ್ ದೆರ್ಪುಂಡು. ಸಂಗದೋಷಡು ಬತ್ತುದು ಕಾರ್ನ್ ಹಡಗುರ್ದು ಪಿದೈ ದೆತ್ ದೆತ್ತುನ್ನೇ ಆಂಡ ಮಾಯೆ ಪಜ್ಜಾದೆ ತಿಂದು ಬುಡ್ಪುಂಡು. ಜೋಕುಲೆ ಸಮರ್ಥ ಬಾಬನ ಕೈನಿ ಏಪಲ ಬುಡೋರ್ಚಿ ಪಂದ್ ಬಾಬಾ ಜೋಕುಲೆಗ್ ಎಚ್ಚರಿಕೆ ಕೊರ್ಪೆರ್. ಗೀತೆ: ಮಾತಾ ಓ ಮಾತಾ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪೆರ್. ಜೋಕುಲೆ ಓಂ ಶಾಂತಿ ಇಂದೇನೆ ಮಹಾಮಂತ್ರ ಪಂದ್ ಪನೋಡಾಪುಂಡು. ಆತ್ಮ ತನ್ನ ಸ್ವಧರ್ಮದ ಮಂತ್ರನು ಜಪ ಮಲ್ಪುಂಡು. ಯಾನ ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ಶಾಂತಿಗಾದ್ ಒವ್ವೆ ಕಾಡುಗು ಪೋಪುನ ಅವಶ್ಯಕತೆ ಇಜ್ಜಿ. ಆತ್ಮ ಶಾಂತವಾದುಲ್ಲೆ. ಇಂದು ಎನ್ನ ಕರ್ಮೇಂದ್ರಿಯಾದುಂಡು. ಶಬ್ದ ಮಲ್ಪುನವು ಬುಡುಪುನವು ಎನ್ನ ಕೈಟುಂಡು. ಆಂಡ ಈ ಜ್ಞಾನವಿಜ್ಜಂದೆ ಇಪ್ಪುನ ಕಾರಣ ಅಡೆಗ್ ಇಡೆಗ್ ತಿರುಗುವೆರ್. ಇಂದೆರ್ದೆ ಒಂಜಿ ಕಥೆಲಾ ಉಂಡು. ರಾಣಿ ಹಾರೊನು ಕೆಕ್ಕಿಲ್ಡೆ ದೀದಿತ್ತಲ್. ಮರತ್ತುದು ಎನ್ನ ಹಾರ ಕಳೆದು ಪೋಂಡು ಕಳೆದು ಪೋಂಡು ಪಂದ್ ಪಿದೈಡ್ದ್ ನಾಡೊಂದಿತ್ತಲ್. ಐರ್ದ್ ಬೊಕ್ಕ ಹಾರ ಅಂತೂ ಕೆಕ್ಕಿಲ್ಡೆ ಇತ್ತುಂಡು ಪಂದ್ ಏರೋ ಪಂಡೆರ್. ಈ ಉದಾಹರಣೆನ್ ಬಾಬಾ ತೆರಿಪೆರ್. ಮನುಷ್ಯರು ಅಲ್ಪ ಮುಲ್ಪ ತಿರ್ಗೊಂದುಪ್ಪೆರತ್ತೆ. ಎಂಕಲ್ನ ಮನಸ್ಸುಗು ಶಾಂತಿ ಎಂಚ ತಿಕ್ಕುಂಡು ಪಂದ್ ಸನ್ಯಾಸಿಲ್ಲ ಸಹ ಕೇನುವೆರ್. ಆಂಡ ಆತ್ಮಡೆ ಮನಸ್ಸು ಬುದ್ಧಿ ಉಂಡು. ಆತ್ಮ ಏಪ ಕರ್ಮೇಂದ್ರಿಯರ್ದು ಬರ್ಪುಂಡೋ ಅಪಗ ಶಬ್ದಡು ಬರ್ಪುಂಡು. ಆಯ್ನೆರ್ದವರ ನಿಕುಲು ಆತ್ಮಲು ಸ್ವಧರ್ಮಡುಪ್ಪುಲೆ. ನಿಕುಲು ಆತ್ಮಲು ತಮ್ಮ ಸ್ವಧರ್ಮಡಿತ್ತುದು ಈ ದೇಹದ ಮಾತ ಧರ್ಮನು ಮರೆತುದು ಪೋಲೆ ಪಂದ್ ಬಾಬಾ ಪದೇ ಪದೇ ತೆರಿಪವೆರ್. ಆಂಡಲ ಸಹ ಎಂಕ್ಲೆಗ್ ಶಾಂತಿಡ್ ಕುಲ್ಲಲೆ ಧ್ಯಾನ ಮಲ್ಪಲೆ ಪಂದ್ ಕೆಲ ಕೆಲವೆರ್ ಪನ್ಪೆರ್. ಈ ರೀತಿ ಪನ್ಪುನ್ಲ ತಪ್ಪಾದುಂಡು. ಎನನ್ ಶಾಂತಿಡ್ ಕುಲ್ಲಲೆ ಪಂದ್ ಒಂಜಿ ಆತ್ಮ ನನೊಂಜಿ ಆತ್ಮಗ್ ಪನ್ಪುಂಡು. ಅರೆ ನಿಕುಲ್ನ ಸ್ವಧರ್ಮ ಶಾಂತಿ ಅತ್ತೆ. ನಿಕುಲು ನಿಕುಲೆ ಕುಲ್ಲರೆ ಸಾಧ್ಯ ಇಜ್ಜೆ. ನಡತೊಂದು ತಿರ್ಗೊಂದು ನಿಕುಲು ಸ್ವಧರ್ಮಡು ದಾಯೆಗ್ ಸ್ಥಿತ ಆಪುಜರು. ಓಡೆ ಮುಟ್ಟ ಮಾರ್ಗನು ತೆರಿಪೋನ ಬಾಬಾ ತಿಕ್ಕುಜರು ಅಡೆ ಮುಟ್ಟ ಏರ್ಲ ಸ್ವಧರ್ಮಡು ಸ್ಥಿತ ಸಾಧ್ಯ ಇಜ್ಜಿ. ಮನುಷ್ಯರು ಆತ್ಮನೇ ಪರಮಾತ್ಮ ಪಂದ್ ಪನ್ಪುನಿರ್ದವರ ಸ್ವಧರ್ಮಡು ಸ್ಥಿತ ಸಾಧ್ಯ ಇಜ್ಜಿ. ಈ ಅಶಾಂತಿ ದೇಶಡು ನಿಕುಲ್ನವು ಅಂತಿಮ ಜನ್ಮವಾದುಂಡು. ಇತ್ತೆ ನಿಕುಲು ಶಾಂತಿ ದೇಶಡು ಪೋಡಾಪುಂಡು. ಐರ್ದ್ ಬೊಕ್ಕ ಸುಖ ಧಾಮಡು ಬರೋಡಾಪುಂಡು. ಮೂಲಂತು ಇಲ್ಲು ಇಲ್ಲಲ್ಲ ಅಶಾಂತಿ ಉಂಡು. ಸತ್ಯಯುಗಟ್ಟು ಇಲ್ಲು ಇಲ್ಲಲ್ಲು ಬೊಲ್ಪುಪ್ಪುಂಡು. ಐನೆರ್ದವರ ಮುಲ್ಪ ಅಂಧಕಾರ ಉಂಡು. ಪ್ರತಿಯೊಂಜಿ ಪಾತೆರಡು ಪೆಟ್ಟು ತಿನ್ನೋಡಾಪುಂಡು ಪಂಡ ಮೋಸ ಪೋಡಾಪುಂಡು. ಇಲ್ಲಿ ಇಲ್ಲಲ್ ಅಂಧಕಾರ ಉಪ್ಪುನೆರ್ದವರನೆ ದೀಪ ಪೊತ್ತುಂಡು ಅತ್ತಂಡ ದೀಪನು ಪೊತ್ತವೆರ್. ಏಪ ರಾವಣೆ ಸೈಪನೋ ಐರ್ದ್ ಬೊಕ್ಕ ದೀಪಾವಳಿನ ಆಚರಣೆ ಮಲ್ಪೆರ್. ಸತ್ಯಯುಗಟಂತೂ ರಾವಣೆ ಪೂಜೆ ಐರ್ದವರ ಸದಾ ದೀಪಾವಳಿಯೇ ಉಪ್ಪುಂಡು. ಮುಲ್ಪ ರಾವಣ ರಾಜ್ಯ ಉಪ್ಪುನ ಕಾರಣ 12 ತಿಂಗೊಳ್ದು ಬೊಕ್ಕ ಕುಡ ದೀಪಾವಳಿನ ಆಚರಣೆ ಮಲ್ಪೆರ್. ರಾವಣೆ ಸೈತಿ ಬೊಕ್ಕ ಲಕ್ಷ್ಮೀನಾರಾಯಣರ್ನ ಪಟ್ಟಾಭಿಷೇಕದ ಖುಷಿಯನ್ನು ಆಚರಣೆ ಮಲ್ಪೆರ್. ಸತ್ಯಯುಗಟ್ಟು ಏಪ ಲಕ್ಷ್ಮೀನಾರಾಯಣರು ಸಿಂಹಾಸನದ ಮಿತ್ತು ಕುಲ್ಲುವೆರೋ ಅಪಗ ಪಟ್ಟಾಭಿಷೇಕವನ್ನು ಆಚರಣೆ ಮಲ್ಪೆರ್. ನಿಕ್ಲೆಗ್ ಗೊತ್ತುಂಡು ಇತ್ತೆ ರಾವಣ ರಾಜ್ಯ ಮುಕ್ತಾಯ ಆದುಂಡು. ಭಾರತಗು ಕೂಡ ರಾಜ್ಯ ಭಾಗ್ಯ ತಿಕ್ಕೆರುಂಡು. ಇತ್ತೆ ಒವ್ವೆ ರಾಜ್ಯ ಇಜ್ಜಿ. ಬಾಬರ್ದು ಆಸ್ತಿ ತಿಕ್ಕೋಡಾಪುಂಡು. ಬೇಹದ್ದುದ ಬಾಬಾ ಬೇಹದ್ದುದ ರಾಜಧಾನಿದ ಆಸ್ತಿನ್ ಕೊರ್ಪೆರ್. ಬಾಬಾ ತೆರಿಪವೆರ್ ಯಾನ್ ನಿಕಲೆಗ್ ಸದಾ ಸುಖದ ಆಸ್ತಿನ್ ಕೊರ್ಪುನೆ ಆದುಲ್ಲೆ. ಒರಿನಕುಲು ಮಾತೆರ್ಲ ನಿಕಲೆಗ್ ದುಃಖ ಕೊರ್ಪುನಕುಲು ಆದುಲ್ಲೆರ್. ಏರಾಂಡಲ ಸುಖ ಕೊರ್ಪೆರ್ ಕೊರಿಯೆರ್ಡಲ ಸಹ ಅವು ಅಲ್ಪಕಾಲದ ಕ್ಷಣಭಂಗುರ ಸುಖವಾದುಪ್ಪುಂಡು. ಆ ಸುಖ ಕಾಗವಿಷ್ಟ ಸಮಾನವಾದುಂಡು. ಯಾನ್ ನಿಕಲೆಗ್ ಈತೊಂಜಿ ಸುಖ ಕೊರ್ಪೆ ಬೊಕ್ಕ ಏಪಲ ನಿಕಲೆಗ್ ದುಃಖ ಆದುಪ್ಪುಜಿ. ಐನೆರ್ದವರ ಈ ದೇಹ ಸಹಿತ ದೇಹದ ಸಂಬಂಧನ್ ದೀಪುನಕ್ಲೆನ್ ಮರಪುಲೆ. ಈ ದೇಹ ದೇಹದ ಸಂಬಂಧಲು ನಿಕ್ಲೆಗ್ ದುಃಖ ಕೊರ್ಪುನಾದುಂಡು. ಬೆರೆನ್ ಮೊಕ್ಲೆನ್ ಬುಡ್ದು ನನೊರಿಯನ್ ನೆನಪು ಮಲ್ಪುಲೆ. ಬೊಲ್ಪುಗು ಅಮೃತ ವೇಳೆ ನೆನಪು ಮಲ್ಪೊಡಾಪುಂಡು. ಭಕ್ತಿ ಮಾರ್ಗೊಡು ಮನುಷ್ಯರು ಬೊಲ್ಪುಗು ಲಕ್ಕುವೆರು. ಕೆಲ ಕೆಲವರು ಕೆಲ ಕೆಲವರ್ನ ಮತ ತಲೆಕ ಎಂಚೆಂಚಿನ ಮಲ್ಪುವೆರು. ಬಾಬಾ ತೆರಿಪೇರು ಅಮೃತ ವೇಳೆಡ್ ಲಕ್ದು ಏತು ಸಾಧ್ಯ ಆತು ನಿಕ್ಲೆನ ಆತ್ಮ ಪಂದು ತೆರಿದು ಎನನು ನೆನಪು ಮಲ್ಪುಲೆ. ಇಂದು ಬಾಬನ ಆದೇಶವಾದುಂಡು. ಭಕ್ತರು ಭಗವಂತನ ನೆನಪು ಮಲ್ಪೇರು ಕೂಡ ಮಾತೆರ್ಲ ಭಗವಂತೆ ಪಂದು ಪಣದು ಬುಡುಪೇರು. ಇತ್ತೆ ಅಕುಲು ತೆರಿಯೊಂದಿಜೆರು. ಒಂಜಿ ದಿನ ಅಕುಲು ಮಾತೆರ್ಲ ನಿಕ್ಲ ಮಿತ್ರರಾಪೇರು. ಈ ಪಾತೆರಂತೂ ಸರಿಯಾದ ಈಶ್ವರೇ ಸರ್ವವ್ಯಾಪಿ ಪಂದು ಪನ್ಪೇರು ಪಂದು ತನ್ನ ಬೊಕ್ಕ ಭಾರತದ ದೋಣಿ ತಿಕ್ದು ಪಾಡ್ನಾದುಂಡು ಪಂದು ಪನ್ಪೇರು. ರಡ್ಡನೆಯ ಪಾತೆರ ಭಾರತಗು ಸ್ವರಾಜ್ಯದ ಬೆನ್ನೆನು ಕೊರ್ಪುನಾರು ಬಾಬಾದುಲ್ಲೇರು. ಆರ್ನ ಬದಲಾದ ಆರ್ನ ಮಗನ ಪಂಡ ವಾ ಕೃಷ್ಣಗ್ ಬೆಣ್ಣೆ ತಿಕ್ಕುಂಡೋ ಐತ ಪುದರ್ನು ಪಾಡ್ದು ಬಿಡ್ತೇರು. ಆಯ್ನೆರ್ದವರ ಭಾರತಗು ಸ್ವರಾಜ್ಯದ ಬೆನ್ನೆನು ಕೊರ್ಪುನಾರು ಶ್ರೀ ಕೃಷ್ಣ ಆದುಲ್ಲೆ ಪಂಡು ಮನುಷ್ಯರು ತಿರುವೇರು. ಬಾಬನ ಬದಲು ಜೋಕುಲ್ನ ಪುದರ್ನು ಪಾಡ್ದು ಅನರ್ಥವಾದ ಮಲ್ತು ಬಿಡ್ತೇರು. ಇತ್ತೆ ಕೃಷ್ಣ ಇಡೀ ಪ್ರಪಂಚದ ಭಗವಂತೆಯರ ಸಾಧ್ಯ ಇಜ್ಜಿ. ಮನುಷ್ಯರು ರಾವಣನ ಮತತಲೆಕ ತಮ್ಮ ಅಕಲಿನ ಅಕಲು ಶ್ರಾಪಿತ ಆದು ಮಲ್ತೊಂದೇರು. ಬಾಬಾ ಅಂಬಿಗಾದುಲ್ಲೇರು. ನಿಕುಲು ಮಾತೆರ್ಲ ದೋಣಿಡುಲ್ಲರು. ಆಯ್ನೆರ್ದವರನ ಎನ್ನ ದೋಣಿನು ಪಾರು ಮಲ್ಪುಲೆ ಪಂದು ಪನ್ಪೇರು. ಇತ್ತೆ ನಿಕುಲು ಮಲ್ಲ ಹಡಗಡು ಕುಲ್ದರು. ಚಂದ್ರಕಾಂತ ವೇದಾಂತೊಡು ಹಡಗದ ಪಾತೆರ ಉಂಡು. ಅವುಲ ಸಹ ಇತ್ತೆದನೆ ನೆನಪಾರ್ಥವಾದ ಮಲ್ತದೇರು. ನಿಕುಲು ಹಡಗಡು ಮುಲ್ಪೊಡ್ದು ದೂರ ಪೋಂದುಲ್ಲರು. ವಿಷಯ ಸಾಗರಡ್ದು ಅಮೃತ ಅತ್ತುಂಡ ಕ್ಷೀರ ಸಾಗರದ ಕಡೆಗೆ ಪೋಂದುಲ್ಲರು. ಎಂಚ ಲಂಡನದ ಖಾರಿ ಚಾನೆಲ್ದು ಏರು ಹಡಗುನು ಪಾರು ಮಲ್ಪೆರೋ ಅಕಲೆಗ್ ಬಹುಮಾನ ತಿಕ್ಕುಂಡು. ಅವೇ ರೀತಿ ಮುಲ್ಪ ನರಕೊಡ್ದು ಸ್ವರ್ಗದ ಕಡೆಕ್ ವಿಷಯ ಸಾಗರ ಪನ್ಪುನ ಖಾರಿ ಚಾನೆಲ್ಡ್ ಈ ಮಲ್ಲ ಹಡಗಡು ಕುಲ್ದರು. ನಿಕುಲಿತ್ತೆ ಪಿದಾರ್ದರ್ ಲಂಗರು ಬುಡ್ತೇರು. ನಿಕುಲು ಇಂದೆರ್ದು ದೂರ ಪೋಡಾಪುಂಡು. ಹಡಗು ಸಾಗೊಂದು ಸಾಗೊಂದು ಬಂದರುಳು ತಿಕ್ಕುಂಡು. ಅಲ್ಪ ಕೆಲವರು ಜಪ್ಪುವೆರು, ನನ ಕೆಲವರು ಮಿತ್ತು ಬರ್ಪೇರು, ನನ ಕೆಲವರು ಆಹಾರ ಪದಾರ್ಥದ ಎದುರುಡು ಪೋಪೇರು ಪಂದ ಅಲ್ಪನೆ ಒರಿದು ಬಿಡುವೇರು. ಇಂದೆತ್ತ ಮಿತ್ತು ಒಂಜಿ ಕಥೆಲ ಉಂಡು. ಕೃಷ್ಣಗ್ ಭಟುಕ ಮಹಾರಾಜ ಪಂದು ಬರೆದು ಬಿಡ್ತೇರು. ಅಕುಲು ಹಡಗದ ನಾಯಕ ಆದುಲ್ಲೇರು. ಐದು ಬೊಕ್ಕ ಆ ಹಡಗಡ್ದು ಸಾಗೊಂದು ಸಾಗೊಂದು ಕೆಲವರು ಜತ್ತೊಂದುಪ್ಪೇರುಂದಿತ್ತಂಡ ಅಲ್ಪ ಮಾಯ ಮೊಸಲೆ ಕುಲ್ದುಪ್ಪುಂಡು. ಮಹಾರಥಿನ ಸಹ ತಿಂದು ಬಿಡುಪುಂಡು. ವಿದ್ಯೆನು ಬುಡುಪೇರು ಪಂಡ ನಿಶ್ಚಯ ಬುದ್ಧಿ ಇಜ್ಜಿ ಪಂದರ್ಥ. ಐದು ಬೊಕ್ಕ ಸಾಗರದ ಮಧ್ಯಡು ಬೂರುವೆರು. ನಿಕುಲು ತೂವೊಂದುಲ್ಲರು. ಪಕ್ಷಿಲು ಸೈನಗ ಅಲ್ಪ ಪಿಜುನ್ಲು ಹಿಂಡು ಹಿಂಡಾದು ಬತ್ತುದೈನು ಮಿತ್ತುದೇರ್ಪುಂಡು. ಅವೇ ರೀತಿ ಪಂಚವಿಕಾರದ ರೂಪಿ ಭೂತ ಒಂಜೇ ಸರಿ ಪಜ್ಜೆ ಅದು ತಿಂದು ಬುಡ್ಪುಂಡು. ಇಂದೆತ್ತ ಮಿತ್ತು ಒಂಜಿ ಕಥೆಲ ಬರೆತೇರು. ತೆರಿಯೊನ್ಲೆ ಏರೋ ಹಡಗಡು ಕುಲ್ತೇರು ಗ್ಯಾರಂಟಿಯನ್ನು ಬರೆದು ಕೊರ್ಪೇರು. ತಮ್ಮ ಭಾವಚಿತ್ರನ ಕಡಪುಡ್ದು ಕೊರ್ಪೇರು. ಐದು ಬೊಕ್ಕ ಒಂಜಿ ವೇಳೆ ಏರ್ನ ಸಂಗೊಡು ಬತ್ತದ ಹಾಲ ಎರಡ ವಿದ್ಯೆನೆ ಬುಡ್ದು ಬುಡ್ಪೇರು ಪಂಡ ಅಕಲ ಚಿತ್ರವನ್ನು ಕೂಡ ಅಕಲೆಗೆ ಪಿರ ತಿರುಗದು ಕಡಪುಡಾಪುನು. ಈ ಸಮಯಡು ಮಾಯೆ ತಮೋ ಪ್ರಧಾನವಾದುಂಡು. ಈಶ್ವರನ ಕೈನು ಬುಡಿಯರಡ ಅಸುರೆರು ಪತ್ತದು ಬುಡ್ಪೇರು. ಇಂಚ ಮಸ್ತ್ ಜನ ನಡತೊಂದು ನಡತೊಂದು ಕೈನು ಬುಡ್ದು ಜತ್ತು ಪೋಪೇರು. ಅಪಗ ಮೊಕಲೆಗ್ ಕೋಪದ ಭೂತ ಮೋಹದ ಭೂತ ಪತ್ತುಂಡು ಪಂದು ಸಮಾಚಾರ ಬರ್ಪುನು. ಆಯ್ನೆರ್ದವರ ಸುರುಕಂತು ನಷ್ಟ ಮೋಹಿಯಾದು ಪೋಡಾಪುಂಡು. ಓರ್ಯನೊಟ್ಟಿಗೆ ಮೋಹೊಂದಿ ಓಡಾಪುಂಡು. ಅವು ಪರಿಶ್ರಮವಾದುಂಡು. ದಯಪಂಡ ಮಸ್ತ್ ಜಂತ ಮೋಹದ ಸರಪಳಿಲು ಬಂಧಿಸಿದುಂಡು. ಇತ್ತೆ ಒರಿಯನೊಟ್ಟಿಗೆ ಬುದ್ಧಿಯೋಗನು ದಿವೋಡಾಪುಂಡು. ಎಂಚ ಮನುಷ್ಯರು ಕುಲ್ದು ಭಕ್ತಿ ಮಲ್ಪೇರು ಪಂಡಿತ್ತಂಡ ಬುದ್ಧಿ ವ್ಯಾಪಾರದ ಕಡೆಕ್ಲ ಇಲ್ಲದ ಕಡೆಕ್ಲ ಪೋಪುನು. ಅಂಚನೆ ಮುಲ್ಪ ನಿಕಲ್ನವಲ ಇಂದುವೇ ರೀತಿಯಾದುಂಡು. ಜೋಕುಲು ನಡತೊಂದು ನಡತೊಂದು ನಿಕ್ಲೆಗ್ ಜೋಕುಲು ನೆನಪುಗು ಬತ್ತು ಬುಡ್ಪೇರು. ಇಜ್ಜಿ ಪಂಡಿತ್ತಂಡ ಪತಿ ನೆನಪುಗು ಬತ್ತು ಬುಡ್ಪೇರು. ಆಯ್ನೆರ್ದವರ ಈ ಸರಪಳಿಡ್ದು ಬುದ್ಧಿ ಯೋಗವನ್ನು ದೆತ್ತದು ಬಾಬನ ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ಒಂಜಿ ವೇಳೆ ಅಂತ್ಯದ ಸಮಯಡು ಬೇತೇರ್ನಲ ನೆನಪಾಂಡಲ ಬತ್ತಂಡ ಎಂಚ ಅಂತ್ಯಕಾಲಡು ಏರು ಪತಿನ ಸ್ಮರಣೆ ಮಲ್ಪೇರು ಅರೆನೆ ಸೇರೋಡಾಪುಂಡು. ಈ ರೀತಿ ಆಪುಂಡು. ಆಯ್ನೆರ್ದವರ ಅಂತ್ಯಡು ಶಿವ ಬಾಬಾ ಒರಿಯನ ವಿನಃ ಬೇತೇರ್ಲ ನೆನಪುಗು ಬರಬಲ್ಲಿ. ಇಂಚಿನ ಅಭ್ಯಾಸನು ದೀವಡಾಪುಂಡು. ಬೊಲ್ಪುಗು ಲಕದು ಬಾಬನು ನೆನಪು ಮಲ್ಪುಲೆ. ಬಾಬಾ ಎಂಕುಲು ಈರ್ನ ಕೈತಲ್ ಬೈದ ಎಂಕುಲು ಅವಶ್ಯವಾದ ಸ್ವರ್ಗದ ಮಾಲೀಕ ಆವೊಂದುಲ್ಲ. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು. ಆಲ್ಫ್ ಪಂಡ ಅಲ್ಲ, ಬೇ ಪಂಡ ಬಾದ್ಸಾಹ್. ಆತ್ಮ ಬಿಂದು ಆದುಂಡು. ಮುಲ್ಪ ಮನುಷ್ಯರು ತಿಲಕನ್ ದೀಪೇರು ಪಂಡಿತ್ತಂಡ ಕೆಲವರು ಬಿಂದುನು ದೀಪೇರು, ಕೆಲವರು ಉದ್ದನೆದ ನಾಮನ್ ದೀಪೇರು. ನನ ಕೆಲವರು ಕಿರೀಟದ ತರಹ ದೀಪೇರು. ಬೊಕ್ಕ ಕೆಲವರು ನಕ್ಷತ್ರದ ತರ ದೀಪೇರು. ನನ ಕೆಲವರು ವಜ್ರದ ಹರಳದ ತರ ದೀವಣರು. ಆಯ್ನೆಡ್ದವರ ಬಾಬಾ ತೆರಿಪೇರು ನಿಕುಲು ಆತ್ಮ ಆದುಲ್ಲರು. ಆತ್ಮ ನಕ್ಷತ್ರ ಸಮಾನವಾದುಂಡು. ಆ ನಕ್ಷತ್ರೋಡು ಇಡೀ ನಾಟಕದ ರೆಕಾರ್ಡ್ ಜಿಂಜಿದುಂಡು. ಇತ್ತೆ ಬಾಬನ ಆದೇಶ ಕೊರ್ಪೇರು ನಿರಂತರ ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಮಾತೆರ್ದಲ ಬುದ್ಧಿಯೋಗನ್ ದೆಪ್ಪುಲೆ. ಈ ಲಕ್ಷ್ಯನು ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಬಾಬನೆ ಪನ್ಪೇರು ನಿಕುಲ್ನ ಬುದ್ಧಿದ ತರೆತ ಮಿತ್ತು ಜನ್ಮ ಜನ್ಮಾಂತರದ ಪಾಪ ಉಂಡು. ಅವು ನೆನಪಿಜ್ಜನೆ ಭಸ್ಮ ಆಪುಜಿ. ಸದಾ ಆರೋಗ್ಯವಂತಯರೇ ಬಾಬನು ನೆನಪು ಮಲ್ಪೊಡಾಪುಂಡು. ದಯಗ್ ಪಂಡ ಅರೆರ್ದೆ ಸದಾ ಆರೋಗ್ಯವಂತೆರು ಬೊಕ್ಕ ಐಶ್ವರ್ಯವಂತರಾಪುನ ಆಸ್ತಿ ತಿಕ್ಕುಂಡು. ಆರೋಗ್ಯ ಐಶ್ವರ್ಯ ಇತ್ತುಂಡಲ ಬಾಕಿ ನನ ದಾದ ಬೋಡು. ಆರೋಗ್ಯ ಉಂಡು ಐಶ್ವರ್ಯ ಉಂಡು ಪಂದಾಂಡಲ ಸಹ ಮಜ ಉಪ್ಪುಜಿ. ಬೊಕ್ಕ ಐಶ್ವರ್ಯ ಇತ್ತದ ಆರೋಗ್ಯ ಪಂಡಲ ಸಹ ಮಜ ಉಪ್ಪುಜಿ. ಆತ್ಮ ಸುರುಕು ಬಾಬನು ನೆನಪು ಮಲ್ಪುಂಡು. ಅಪಗನೆ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ 21 ಜನ್ಮಗಾದ ಆರೋಗ್ಯಲ ತಿಕ್ಕುಂಡು. ಅಂಚನೆ ಸ್ವದರ್ಶನ ಚಕ್ರಧಾರಿ ಅಪರ ಪಂಡಿತಂಡ 21 ಜನ್ಮಗಾದ ಐಶ್ವರ್ಯ ತಿಕ್ಕುಂಡು. ಇದು ಏತ್ ಸಹಜ ಪಾತೆರಾದುಂಡು. ಎಂಕುಲು 84 ಜನ್ಮಡು ಈ ರೀತಿ ಸುತ್ತೊಂದಿತ್ತ. ಇತ್ತೆ ಮಾತೆರ್ಲ ಸಂಪೂರ್ಣ ಸುತ್ತುದು ಭಸ್ಮ ಆದುಲ್ಲ. ಆಯ್ತವರ ಅಂಚಿನಕ್ಲೊಟ್ಟಿಗೆ ಮನಸ್ಸು ದ್ಯಾಗ ದೀಪುನಿ. ಏರು ಹೊಸ ಪ್ರಪಂಚದ ರಾಜ್ಯ ಭಾಗ್ಯವನ್ನು ಕೊರ್ಪೆರೋ ಆರ್ನೊಟ್ಟಿಗೆ ಮನಸ್ಸನ್ನು ದೀವಡಾಪುಂಡು. ಬಾಬಾ ಆತ್ಮನೊಟ್ಟಿಗೆ ಪಾತೆರುವೆರು. ಜೋಕುಲು ಇತ್ತೆ ಈ ಶರೀರವನ್ನು ಮರೆತದು ಎನನು ಅಶರೀರಿ ಪಂದು ತೆರಿದು ನಾನು ಎನನು ನೆನಪು ಮಲ್ಪುಲೆ. ಈ ಶರೀರ ನಿಕ್ಲೆನು ನಿಕ್ಲೆಗ್ ಪಾತ್ರನ ಅಭಿನಯ ಮಲ್ಪೆರ ತಿಕ್ಕುದು. ನಾಯನೆಡ್ದವರ ಬೊಲ್ಪುಗು ಲಕ್ಕದು ಈ ಸ್ಮರಣೆ ಮಲ್ಪೊಡು. ವಾ ಪ್ರಿಯತಮ ಈ ಸಾಗರಡ್ದು ದೂರ ಲೆತೊಂದು ಪೋಪೆರೋ ಆರೇನು ನೆನಪು ಮಲ್ಪೊಡು. ಓರಿ ನಾವು ಮಾತೆರ್ಲ ವಿಷಯ ಸಾಗರಡು ಮುರ್ಕುದು ಪೋಪುನಾರಾದುಲ್ಲೆರು ಪಂಡ ಮುರ್ಕಾವಣಕ್ಲಾದುಲ್ಲೆರು. ಆಂಡ ಬಾಬಾ ಪಾರು ಮಲ್ಪನಾರು ಅರೇನು ಅಂಬಿಗ ತೋಟದ ಮಾಲೀಕ ಪಂದು ಲೆಪ್ಪೊಡಾಪುನು. ನಿಕ್ಲೆನು ಮುಲ್ಲೊರ್ದು ಪೂವಾದು ಮಲ್ತದು ಸೊರ್ಗೊಡು ಕಡಪುಡುವೆರು. ನಿಕುಲು ಏಪಲ ಸೊರ್ಗೊಡು ದುಃಖನು ತೂಪುಚೆರು. ಆಯ್ನೆಡ್ದವರ ಅಕ್ಲೆಗ್ ದುಃಖ ಹರ್ತ ಸುಖ ಕರ್ತ ಪಂದು ಪನ್ಪೆರು. ಹರ ಹರ ಮಹಾದೇವ ಪಂದು ಪನ್ಪೆರತ್ತೆ. ಶಿವಗೆ ಪನ್ಪೆರು. ಮೇರು ಬ್ರಹ್ಮ ವಿಷ್ಣು ಶಂಕರಗ್ಲ ಅಪ್ಪೊಲ್ಲೆರು. ಅವ್ವೇ ಬಾಬಾ 21 ಜನ್ಮದ ಸುಖದ ಆಸ್ತಿನ ಕೊರೊಂದು ಬೈದೆರು. ಅರೆ ನೆನಪು ಮಲ್ಪೊಡತ್ತೆ. ಇಂದೆಟ್ ಸಾಹಸ ಬೋಡು. ನೆನಪು ಮಲ್ತೊಂದು ಮಲ್ತೊಂದು ಸುಸ್ತಾಪರ ಪಂದಿತ್ತನ ನಡಪುನೆನೆ ಉಂತುದು ಬುಡ್ಪೆರು. ಬಾಬನೆ ಬುಡ್ದು ಬುಡ್ಪುನಂಚಿನ ಸಂಘ ತಿಕ್ಕುದು ಬುಡ್ಪುಂಡು. ಆಯ್ನೆಡ್ದವರನೆ ಕೆಟ್ಟ ಸಂಘ ಬೂರುಂಡು, ಎಡ್ಡೆ ಸಂಘ ಮಿತ್ತು ದೆರ್ಪುಂಡು ಪಂದು ಪನೊಡಾಪುಂಡು. ಪಿದೈಡ್ ಪೋನಗ ಹಾಳು ಸಂಘ ತಿಕ್ಕುಂಡು ಪಂಡ ನಶೆ ಜಾರ್ದು ಪೋಪುಂಡು. ಕೆಲವರು ಪನ್ಪೆರು ಬ್ರಹ್ಮಕುಮಾರಿಯನ್ನ ಕೈತಲಂತೂ ಜಾದು ಉಂಡು, ಅಲ್ಪ ಪೋಯೆರಡ ಜಾದು ಮಲ್ತು ಬುಡ್ಪೆರು. ಆಯ್ನೆಡ್ದವರ ಅಕಲ್ನ ಕೈತಲ್ ಪೋಡ್ಚಿ ಪಂದು ಪನ್ಪೆರು. ಪರೀಕ್ಷೆಲಂತೂ ಬರ್ಪುಂಡು. ಕೆಲವರು ಇಂಚಾಪೆರು. 10 ವರ್ಷೊರ್ದು ಇತ್ತಿನಕುಲು ಕೂಡ ಸಂಘ ದೋಷಡು ಬತ್ತು ಬುಡ್ಪೆರು. ಹಡಗಡ್ದು ಕಾರಣ ಪಿದೈದೆತ್ತೆರಡ ಮಾಯೆ ಪಜ್ಜಾದೆ ತಿಂದು ಬುಡ್ಪುಂಡು. ಬಾಬಾರ್ದು ಸ್ವರ್ಗದ ಆಸ್ತಿ ಅವಶ್ಯವಾದ ತಿಕ್ಕೊಂಡು ಪನ್ಪುನೇನು ನಿಶ್ಚಯ ಮಲ್ತೊನುವೆರು. ಮಾಯದ ಮಲ್ಲ ಬಿರುಗಾಳಿಲು ಬರಪುಂಡು. ಇಂದು ಲಡೈದ ಮೈದಾನ ಆದುಂಡು. ಅರ್ಧ ಕಲ್ಪ ಮಾಯೆ ರಾಜ್ಯ ನಡತುಂಡು. ಇತ್ತೆ ಇಂದೆತ ಮಿತ್ತು ವಿಜಯ ಗಳಿಸವಡಾಪುಂಡು, ವಿಜಯ ಪಡೆವಡಾಪುಂಡು. ರಾವಣನು ಪೊತ್ತವೇರು. ಐದು ಬೊಕ್ಕ ಒಂಜಿ ದಿನ ಖುಷಿನ ಅನುಭವ ಮಲ್ಪೆರು. ಇದು ಮಾತಲ ನಕಲಿ ಸುಖವಾದುಂಡು. ಅಸಲಿ ಸುಖ ತಿಕ್ಕುಂಡು. ಅಂಡ ನರಕದ ಸುಖ ಕಾಕವಿಷ್ಟ ಸಮಾನವಾದುಂಡು. ಸ್ವರ್ಗಡಂತೂ ಸುಖನೇ ಸುಖ ಉಪ್ಪುಂಡು. ನಿಕುಲು ಆ ಸುಖ ಧಾಮಗೋಸ್ಕರ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಮಲ್ಲ ಯುದ್ಧಡು ಕೆಲವೊಂದು ಸರಿ ಮಾಯೆಗೆ ಜಯ, ನನ ಕೆಲವೊಂದು ಸರಿ ಜೋಕುಲಿಗೆ ಜಯ ಆಪುಂಡು. ಈ ಲಡೈಲ ದಿನ ರಾತ್ರಿ ನಡಪುಂಡು. ಆಯ್ನೆಡ್ದವರ ಶಕ್ತಿಶಾಲಿ ಉಸ್ತಾದ್ ಕೈನು ಪೂರ್ಣ ಪತೊನಡಾಪುಂಡು. ಉಸ್ತಾದ್ ಸರ್ವಶಕ್ತಿವಂತ ಸಮರ್ಥ ಆದುಲ್ಲೆರು. ಅಂಚಿನಕಲ್ನ ಕೈನು ಬುಡ್ಪರಂದೆತ್ತಂಡ ಸರ್ವಶಕ್ತಿವಂತಲ ಸಹ ಎಂಚಿನ ಮಲ್ಪುನಿ. ಕೈನು ಬುಡಿಯರಡ ಅಕುಲು ಪೋಯೆರು ಪಂದರ್ಥ. ಈ ದೋಣಿದ ಪಾತೆರ ಶಾಸ್ತ್ರೋಡ್ಲ ಇಜ್ಜಿ. ಇತ್ತೆ ದೋಣಿ ಸಾಗೊಂದುಂಡು. ನಲ್ಲ ಒಂತೆ ದಿನಕುಲೆ ಒರಿದುಂಡು. ವೈಕುಂಠವಂತು ಎದುರುಡು ತೋಜಿದು ಬರ್ಪುಂಡು. ಅಂತ್ಯದ ಸಮಯಡಂತೂ ಗಳಿಗೆ ಗಳಿಗೆಲ ವೈಕುಂಠದ ದೃಶ್ಯನು ತೂವೊಂದುಪ್ಪುವರು. ಎಂಚ ಸುರುಟ್ಲ ನಿಕುಲು ತೂವೊಂದಿತ್ತಾರೆ ಅಂಚನೆ ಅಂತ್ಯೊಡ್ಲ ನಿಕುಲೆಗ್ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ಏರು ಮುಲ್ಪೊಪ್ಪೆರು ಸಾಹಸವಾದ ಕೈನು ಪತ್ತೊಂದುಪ್ಪೆರು. ಅಕುಲೆ ಅಂತ್ಯದ ಸಮಯದಿಂದ ಮಾತೆಲ್ಲ ತೂ ಮಲ್ಪೆರು. ಜೋಕುಲ ಸಹ ಇಂದೆನು ತೆರಿಪವೆರು. ಬಾಬಾ ಮೊಕುಲು ದಾಸಿಯಾದುಲ್ಲೆರು, ದಾಸಿಯಾಪೆರು. ಮೊಕುಲು ಈ ರೀತಿಯ ಆಪುನಕುಲಾದುಲ್ಲೆರು. ಎಂಕುಲು ದಾಸಿಯಾದ ಬುಡ್ತ ಪಂದು ಮಸ್ತ್ ದುಃಖ ಪಡಪೆರು. ಪರಿಶ್ರಮ ಮಲ್ತಿಜಿ ಪಂದಿತ್ತಂಡ ಬೊಕ್ಕ ದಾದ ಆಪುಂಡು. ಐರ್ದು ಬೊಕ್ಕ ಮಸ್ತ್ ಪಶ್ಚಾತ್ತಾಪ ಆಪುಂಡು. ಸುರುಡ್ದು ನಿಕುಲು ಮಸ್ತ್ ಆಟ ಪಾಟನ್ನು ತೂಯರು. ಒಯ್ಯಿನ ಎಂಕುಲು ಮಲ್ತ ಈ ಗೀತೆ ಉಂದತ್ತೆ ಎಂಚ ಸಮಯ ಕೈತಲ್ ಬರೊಂದು ಪೋಪುಂಡೋ ಮಾತೆರ್ಲ ತೆರಿಪಾವೊಂದುಪ್ಪೆರ್. ಐದು ಬೊಕ್ಕ ವಿದ್ಯೆನ್ ಓದೆರೆ ಸಾಧ್ಯ ಇಜ್ಜಿ. ಅಪಗ ಬಾಬಲ ಸಹ ಪನ್ಪೆರ್ ಯಾನ್ ನಿಕ್ಲೆಗ್ ಏತೊಂಜಿ ತೆರಿಪದೆ ಆಂಡ ನಿಕುಲು ಶ್ರೀಮತದ ಲೆಕ್ಕ ನಡತಿಜರ್. ಆಯಿನೆಡ್ದಾವರನೆ ಈ ಸ್ಥಿತಿ ಆಂಡ್. ಇತ್ತೆ ಕಲ್ಪ ಕಲ್ಪಲ ಈ ಪದವಿಯೇ ತಿಕ್ಕೊಂದುಪ್ಪುಂಡು. ಆಯಿನೆಡ್ದಾವರನೆ ಇತ್ತೆ ಪದೇ ಪದೇ ತಮ್ಮ ಪುರುಷಾರ್ಥ ಮಲ್ತೊಂದುಪ್ಪುಲೆ. ಮಾತಾ ಪಿತನ ಅನುಕರಣೆ ಮಲ್ಪುಲೆ ಪಂದ್ ಬಾಬಾ ತೆರಿಪೆರ್. ಕೆಲವರು ಕುಪುತ್ರೆರ್ ಉಪ್ಪೆರತ್ತೆ ಮಾಯೆಗ್ ವಶಾದ್ ತೊಂದರೆ ಕೊರ್ಪೆರ್ ಪಂದಿತ್ತುಂಡ ಐರ್ದ್ ಬೊಕ್ಕ ಮಸ್ತ್ ಶಿಕ್ಷೆಗ್ ಗುರಿಯಾಪೆರ್. ಐರ್ದ್ ಬೊಕ್ಕ ಪದವಿ ಭ್ರಷ್ಟ ಆದ್ ಬುಡ್ಪುಂಡು. ಈ ರೀತಿದ ಸಾಕ್ಷಾತ್ಕಾರನ್ ಜೋಕುಲು ತೂತಾರ್. ಪ್ರಪಂಚಡ್ ಅಸುರಿ ಸಂಘ ಉಂಡು ಬೊಕ್ಕ ಮುಲ್ಪ ಈಶ್ವರೀಯ ಸಂಘವಾದುಂಡು. ಬಾಬಾ ಮಾತ ಪಾತೆರೊನು ತೆರಿಪವೆರ್ ದಾಯೆ ಪಂಡ ಎಂಕ್ಲೆಗ್ ದಾದ ಗೊತ್ತು ಪಂದ್ ಏರ್ಲ ಪನ್ರೆ ಬಲ್ಲಿ. ವಿನಾಶದ ಸಮಯಡ್ ಮನುಷ್ಯರು ಮಸ್ತ್ ತ್ರಾಹಿ ತ್ರಾಹಿ ಪನ್ರೆ ಸುರು ಮಲ್ಪೆರ್. ನಿಕುಲು ಮಸ್ತ್ ಸಾಕ್ಷಾತ್ಕಾರನ್ ತೂವೊಂದುಲ್ಲರ್. ಎಂಚ ಪುಚ್ಚೆಗ್ ಚೆಲ್ಲಾಟ ಎಲಿಕ್ ಪ್ರಾಣ ಸಂಕಟ ಇಂದುವೆ ಪ್ರಕಾರವಾದ್ ನಿಕುಲು ನೃತ್ಯ ಮಲ್ತೊಂದುಪ್ಪರ್. ವಿನಾಶರ್ದ್ ಬೊಕ್ಕ ಎಂಕ್ಲ ಮಹಲ್ ಎಂಚ ಆದುಪ್ಪುಂಡು ಪನ್ಪುನೆನ್ ತೂವೊಂದುಪ್ಪರ್. ಏರ್ ಜೀವನಡ್ ಉಪ್ಪೆರೋ ಅಕುಲು ಮಾತೆಲ್ಲ ತೂವೊಂದುಪ್ಪೆರ್. ಬಾಬಾ ಜೋ ಬಾಬನ ಜೋಕ್ಲಾದ್ ಐರ್ದ್ ಬೊಕ್ಕ ಬಾಬಾಗ್ ವಿಚ್ಛೇದನ ಕೊರ್ದು ಬುಡಿಯರಡ ತೂಯೆರೆ ಸಾಧ್ಯನೇ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ 5000 ವರ್ಷರ್ದ್ ಬೊಕ್ಕ ಕುಡ ಬತ್ತುದು ಸೇರುನ ಜೋಕುಲ್ನ ಪ್ರತಿ ನಂಬರ್ ವಾರ್ ಪುರುಷಾರ್ಥದನುಸಾರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸಮರ್ಥ ಬಾಬನ ಕೈನ್ ಪತೊಂದುಪ್ಪೊಡು. ಒರಿ ಬಾಬನೊಟ್ಟಿಗೆ ಮನಸ್ಸನ್ನು ದೀವೊಡು. ಬೊಲ್ಪುಗು ಲಕ್ಕುದು ನೆನಪುಡು ಕುಲ್ಲೊಡಾಪುಂಡು. ಸಂಘ ದೋಷರ್ದು ನಿಕ್ಲೆನ್ ಸಂಭಾಲನೆ ಮಲ್ತೊನೊಡಾಪುಂಡು. ಹಾಳು ಸಂಘರ್ದು ಬತ್ತುದು ವಿದ್ಯೆನ್ ಏಪಲ ಬುಡ್ರೆ ಬಲ್ಲಿ. ವರದನ ಕುಶಿತ ಯಾತ್ರೆ ಕುಶಿತ ಮಾತ್ರೆ ಅತ್ತುಂಡ ಇಂಜೆಕ್ಷನ್ ಮುಖಾಂತರ ಸ್ವಯಂನ ಮರ್ದ್ ಸ್ವಯಂ ಮಲ್ತೊನ್ನಂಚಿನ ಜ್ಞಾನಪೂರ್ಣ ಭವ. ಬ್ರಾಹ್ಮಣ ಜೋಕುಲು ತಮ್ಮ ಕಾಯಿಲೆಗ್ ಅಕುಲೇ ಮರ್ದನ್ನು ಮಲ್ತೊನ್ರೆ ಸಾಧ್ಯ. ಕುಶಿತ ಟಾನಿಕ್ ಸೆಕೆಂಡ್ ಕೆಲಸ ಮಲ್ಪುನ ಮರ್ದು ಆದುಂಡು. ಎಂಚ ಡಾಕ್ಟರ್ಸ್ ಶಕ್ತಿಶಾಲಿ ಇಂಜೆಕ್ಷನ್ ಕೊರ್ನಗ ಚೇಂಜ್ ಆದ್ ಬಿಡ್ಪೆರ್. ಅವೇ ರೀತಿ ಬ್ರಾಹ್ಮಣರು ಸ್ವಯಂಗ್ ಸ್ವಯಂ ಕುಶಿತ ಮಾತ್ರೆನು ಅತ್ತುಂಡ ಇಂಜೆಕ್ಷನ್ ಕೊರ್ದು ಬುಡ್ನಗ ಕಾಯಿಲೆದ ರೂಪ ಬದಲಾದ ಬಿಡ್ಪುನು. ಜ್ಞಾನದ ಬೊಲ್ಪು ಬೊಕ್ಕ ಶಕ್ತಿ ಶರೀರಕ್ಲ ಸಹ ನಡಪೆರೆ ಸಹ ಸಹಾಯ ಮಲ್ಪೊಡು. ಒವ್ವಾಂಡಲ ಕಾಯಿಲೆ ಬನ್ನಗ ಅವುಲ ಸಹ ಬುದ್ಧಿಗ್ ವಿಶ್ರಾಂತಿ ದೆತೊನ್ರೆ ಒಂಜಿ ಸಾಧನವಾದುಂಡು. ಸ್ಲೋಗನ್: ಏರು ಮನಸ್ಸುದ ಏಕಾಗ್ರತೆದ ಮೂಲಕ ಸರ್ವ ಸಿದ್ಧಿನ ಪ್ರಾಪ್ತಿ ಮಲ್ತೊನೆರು ಅಕುಲೇ ಸಿದ್ಧಿ ಸ್ವರೂಪಾದುಪ್ಪೆರು. ಅಚ್ಚ ಓಂ ಶಾಂತಿ.